ಗೋರ್ಗೋರ್ದ ಬಂಗಾರಲಿನ ಕೊನೆಯ ತೀರ್ಣ ಹೊರತಾದ ಈ ನೆಲದ ಬಂಗಾರದಲ್ಲ ಮೀರಿನಂಚಿತ್ತಿನ ಸನಾತನ ಸಂಸ್ಕೃತಿನ ಅತ್ತಂಡ ಸನಾತನ ಹಿಂದೂ ಧರ್ಮದ ನಮ್ಮ ನೆತ್ತೆರಡು ಕಣಕ್ಲಿಡೆ ಕೂಡ್ಲಂಚತನ ಸಂಸ್ಕೃತಿನ ಏರಿಗಳ ದೋಚರಾತಿಗೆ ದಾಯಿಕೆಂಡ ಸನಾತನ ಸಂಸ್ಕೃತಿ ಅವು ಅವಿನಾಶಿ ದಾಯಿಗಿಂದ ಕೆಂಡ ಆನಿದ ಕಾಲುಡು ಭಗವಾನ್ ಶ್ರೀಕೃಷ್ಣ ಪರಮಾತ್ಮೆ ಪಂತಿರು ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಾಂ ಸೃಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಅಧರ್ಮ ತಾಂಡವಗೊಬ್ಬನ ಚೆತ್ತನ ಪೊರ್ತುಡು ಧರ್ಮ ಗ್ಲಾನಿಯಾಪನ ಚೆತ್ತನ ಪೊರ್ತುಡು ಯುಗ ಯುಗಟ್ಟು ಬಗೆ ಬಗೆತೆ ಯಾನ ಪುಟುದು ಬರ್ಪೆ ಅಂತ ಪಡಪನ ಚೆತ್ತನ ಆ ಸತ್ಯವಾಕ್ಯ ಒಜಾತ ಚರಿತ್ರೆದ ಪುಟೋಕ್ಲೆನ್ನಿಕಲು ಮಗುತೊಂದು ಪೋಯರ್ನಂಟ ನಿಗಲೆ ಖಂಡಿತವಾದ್ಲ ಅವು ತುಯ್ಯರ ತೆಕ್ಕೊಂಡು ಅವು ಶಂಕರಾಚಾರ್ಯ ಸೂರ್ಯ ಪ್ರವರ್ತಮಾನ ಐವಕ್ಕತನ ಬೆನೇರೆ ಒಪ್ಪನೆ ಬೆಂದಂಡ ಕಾಸು ಸಿಕ್ಕೊಂಡು ಬಾರಿ ಸುಲಭ ಬೆಂದಂಡ ಕಾಸು ಸಿಕ್ಕೊಂಡು ಆ ಪೊರ್ತು ಲಕ್ಷ್ಮಿನ ಒಂಜಿ ಅಧಿವಾಸತ್ತಿನ ಚೆತ್ತನ ಪೊರ್ತು ಕರ ಮಧ್ಯೆ ಸರಸ್ವತಿ ಸೂರ್ಯೋದಯ ದುಂಬು ಅರುಣೋದಯಾಪನ ಚೆತ್ತನ ಪೊರ್ತುಡು ನಮಲ ಕೂಡ ಆ ಪೊರ್ತುಡು ಸರಸ್ವತಿನ ಉಪಾಸನೆ ಮಲ್ಪಡು ಅರ್ಥ ಅಪ್ಪ ವಂಡ ವಾ ಪೊರ್ತವು ಪಕ್ಕಿ ಚಿಲಿಪಿಲಿ ಚಿಲಿಪಿಲಿ ಗೂಡು ಬಿಡುಪನ ಚೆತ್ತನ ಪೊರ್ತು ಕಿದದಿತ್ತಿನ ಚೆತ್ತನ ಕಂಜಿ ಕೈ ಕಂಜಿ ಅಂಬಾ ಪಡ್ಕನ ಪೊರ್ತು ಆಯ್ತಾ ಕಂಟಿಯಲ್ಲಿ ಏನಿಲ್ಲ ಎಲ್ಲರ ಕಟ್ತೀರಾ ಇಜ್ಜಿ ಸರಿಯಾದ 4 ಗಂಟೆ ಅನಾಗ ಆ ಕಂಜಿ ಅಂಬಾ ಪಂಡ್ಪುಂಡು ಅಂಬಾ ಪಂಡ್ಪುಂಡು ಅವೇ ಗೂಟೋ ಕಡ್ದಿನ ಕೋರಿ ಐಕ್ ಏರ್ಲೆಲ್ಲ ಕದಿಗೆ ಕೋರಿ ಸರಿಯಾದ 4 ಗಂಟೆ ಅನಾಗ ಕೊಕ್ಕೊ ಕೊಕ್ಕೊ ಒಂದು ಕೇಳಪುಂಡು ಮಲ್ಲ ವಿಸ್ತಾರವಾಯಿನ ಚೆತ್ತನ ಮರಟಿಚ್ಚನ ಚೆತ್ತನ ಪಕ್ಕೆ ಬರಣೆಲ್ಲ ಕೂಡ ಅಕುಲು ಸರಿಯಾದ 4 ಗಂಟೆಗೆ ಚಿಲಿಪಿಲಿ ಚಿಲಿಪಿಲಿ ಚಿಲಿಪಿಲಿಂದ ಗೂಡು ಬಿಡುದು ಒಬ್ಬನ ಚೆತ್ತನ ಪೊರ್ಲು ತುಪ್ಪ ಅಂಡ ಸರ್ವರಾಜ ಊರ್ಧ್ವಮುಖ ಚಿಂತನೆ ಮಲ್ಪನ ಚೆತ್ತ ನಮ್ಮ ಮಂದಿರ ಮುಸ್ಕಬಾರ್ದು ಜಡಬಾರ್ದು ಜೆತ್ತು ದಿಪ್ಪ ಯಾರು ಬಂದ್ಮನಿ ಅಂತ ಸರಿ ಪ್ರಕೃತಿ ನಮ್ಮದಾದ ಪಾಠ ಕಲ್ಪ ಅಂಜಾಯರ್ದವರ ನಮ್ಮ ಕಾಂಡಬೇಗಲಕ್ಕದ ಯೋಗ ಧ್ಯಾನ ಪ್ರಾಣಾಯಾಮ ಆಧ್ಯಾತ್ಮ ಚಿಂತನ ಮಲ್ತಂದಂಡ ತನ್ಮುಖೇನ ನಮ್ಮ ಬದುಕು ಬಲಿಷ್ಠ ಹಾಕೊಂಡು ನೆಕ ವೈಜ್ಞಾನಿಕವಾಗಿ ಚೆತ್ತನ ಕಾರಣ ನಾನು ಪೊಕ್ಕಲೆ ಕತ್ತಲ್ತಾರೆ ಪಣಪನತ್ತೆ ಒಜಾತ ಯೋಗಶಾಸ್ತ್ರ ಕಲ್ತರಂದಂಡ ನಮ್ಮ ಐದೊಕ್ಕ ಕೈತಲು ಓಲಲ್ಲ ಅಶ್ವತ್ಥಮರ ಇತ್ತಂಡ ಐಕ್ ಒಂಜಿ 18 ಸುತ್ತ 16 ಸುತ್ತ ಐಕ ಬಲಿ ಬರಡು ಒಂದು ವರ್ಮ ಸುತ್ತ ಬಲಿ ಬರಡು ಒಂದು ಬಲಿ ಈತ ಮಲ್ತಂದಂಡ ನಿಗಲ ವಾ ಕುಲೆಲ್ಲ ಯಾನಿಗಿಡಪ್ಪೆ ಅಂತ ಇವಂಡು ಆಶ್ಚರ್ಯ ಮೊಗಲು 19 ದಾಲ ಖರ್ಚಿಜ್ಜಿ ಮೊಗಲು 19 ಗಂಧ ಅದ್ಭುತ 18 ದಿನ ಬಂತೇರಿ ಒಂದು ವರ್ಮ ದಿನಟ್ಟು ಕುಲೆ ಬಲ್ತದಾತನ ವರ್ಮ ದಿನಟ್ಟೆ ಕುಲೆ ಬಲ್ತದಾತನ ಸಂಗತಿದಾದ ಮೋಲು ಮಂದಿರಿ ಮುಸ್ಕಬಾರ್ದು ಎತ್ತದೀರು ಸರೆತ್ತುಲೆ ತರೆದು ಕಾರ್ವರೆ ಮುಟ್ಟೋ ಅಸಂಖ್ಯ ನರಮಂಡಲ ಇಟ್ಕೊಂಡು ನಮ್ಮೊಂದು ಪುಗ್ಗ ತುಲೆಗೆ ಪುಗ್ಗೋನದ ತಿತ್ತೆ ನಿಕಲ ಪುಟ್ಟು ಬರ್ಬಾಂಡ ಇತ್ತು ಇಂಗ್ಲಿಷ್ ಬರ್ತ್ಡೇ ಆತ ನಾವು ಅವೇನು ಪುಟ್ಟು ಬರ್ಬಾಂಡ ಕೊಂಚ ಪುಗ್ಗ ಬಡು ಪುಗ್ಗ ಇಚ್ಚಂದ್ರೆ ಅಲಂಕಾರ ಇದು ಕುಕ್ಕ ತಪ್ಪದ ಅಲಂಕಾರ ಇದೆ ಪುಗ್ಗದ ಅಲಂಕಾರ ಅಂಚ ಆ ಪುಗ್ಗನು ಬರ್ತದ ಒರಿನಂಚಿತ್ತನ ಪುಗ್ಗದ ತೊಟ್ಟಿಯನ್ನು ಬತ್ತೊಂದು ಬಾಲೆ ಬಲ್ಕೊಂಬೋದು ಆಸಿಗದ ಹಿಡಿದು ದೆಂಗದ ಇರ್ಕೊಂಡು ತುಂಬು ಪಜೆ ಮಾಡ್ತು ಚಿಂದ ದೋಸೆ ಅಂದ ಲೆಕ್ಕ ಇತ್ತೆ ಪಜೆ ಬುಡ್ಪದ ಇಪ್ಪುನಿತ್ತೆ ಫಾಸ್ಟ್ ಇಪ್ಪು ನಮ್ಮ ಇಪ್ಪಡ ಇನ್ಬರ ಬಂಡ ಸುಖ ಆಯ್ತು ಅಡಿಟ್ಟು ಒಂದು ಚಟ್ನಿ ಅದು ಏಪಲದ ವರ್ಷಗೊರ ಆಸಿಗೆನ ದೊಂಬುಗ ಬಾಡಿನಂತೆ ತನ್ನ ಸಂದರ್ಭ ತೆಪ್ಪುನಾಗ ಬಾಲಿಗೆ ಪುಗ್ಗದ ತೊಟ್ಟೆ ದಿಕ್ಕು ಆ ಪುಗ್ಗೊಂದೆತ್ತು ಉರ್ತುಂಡ ಟಪ್ಪ ಬಿಡೋಣ ಚಟ್ನಿ ಅದಿಪ್ಪುಂಡು ಅವೇ ಪುಗ್ಗೋನು ಹಂತವಾದ ಗಾಳಿ ಬಾಡ್ಲೆಗೆ ನಿರಕ್ಕೆ ಮಲ್ಲಗ ಪುಗ್ಗ ಹಾಕೊಂಡು ಈ ಪುಗ್ಗದೋಪಾದಿದ ನಮ್ಮ ತರೆದ ಕಾರ್ವರೆ ಮುಟ್ಟೋ ನರಮಂಡಲ ಉಂಟು ಒಂದು ಪೂರ ನಮ್ಮದಾದ ಆತಂಡು ನಮ್ಮ ಸರಿಯಾದ 4 ಗಂಟೆ ಪುಗ್ಗೋ ಗಾಳಿ ಬಾಡನೆ ಅವು ಚಟ್ನಿ ಆತಂಡು ಅಂಜಾದ ಇಮೆಲ್ದಾದ ಮಂದಿರಿಗೆ ಇಮೆಲ್ಲ ಮಂದಿರ ಮುಸ್ಕಬಾರ್ದು ಇಮೆಲ್ಲ ಬುಡ್ತಿನವೇನಿ ಬೆಲ್ದಿತ್ತೊಂದು ಬುಡ್ತಿನವೇನಿ ಮೊಕ್ಕ ನರಕುಳು ಸಿರಿತಂದೆ ಕಾರಣದಾದ ಅವೇಪುನು ಮನೋಜವಂ ಮಾರುತ ತುಲ್ಯ ವೇಗಂ ಜಿತೇಂದ್ರಿಯಂ ಬುದ್ಧಿಮತಾ ಬಲಿಷ್ಠಂ ವಾತಾತ್ಮಜ ಮಾನರಯುತ ಮುಖ್ಯಂ ಶ್ರೀರಾಮದೂತಂ ಶಿರಸಾ ನಮಾಮೆ ಹನುಮಂತ ದೇವನ ಆರಾಧನೆ ಆರು ಪ್ರಾಣದೇವರು ಅನ್ನಂಚ ಆರಾಧನೆ ಮಲ್ಪುನು ದೇಹದಲ್ಲಿ ನಾನು ಎನ್ನುವುದೊಂದು ಆತ್ಮಜ್ಯೋತಿ ಆ ಆತ್ಮನ ಬೆಳಕಿನಿಂದಲೇ ದೇಹದ ಒಳ ಹೊರಗೆಲ್ಲ ಬೆಳಕು ಅಂತರಂಗನ ಚೈತನ್ಯ ಒಂದು ಈ ದೇಹದಲ್ಲಿರುವಾಗ ಈ ದೇಹ ಅದು ಸಜೀವ ಅದು ಶಿವ ಅಂತರಂಗನ ಚೈತನ್ಯ ಒಂದು ದೇಹದಿಂದ ಹೊರಟು ಹೋದ ಮೇಲೆ ಈ ದೇಹ ಅದು ನಿರ್ಜೀವ ಅದು ಶವ ಅಪಂಡ ಪ್ರಾಣವಾಯುನ ಆರಾಧನೆ ಆಂಜನೇಯನ ಆರಾಧನೆ ನಮ್ಮ ಸರಿಯಾದ ಕಾಣಲಕ್ಕದೆ ಯೋಗಾಭ್ಯಾಸ ಮಲ್ಪುನವೇ ಹನುಮಂತನ ಆರಾಧನೆ ಬೊಕೋಡೆ ಶನಿವತ್ತು ನಂಕಲಿ ಬೊಕವಡಿ ಗ್ರಹಚಾರ ಬರ್ಪನೆ ಬೊಕವಡಿ ದೋಷ ಬರ್ಪನೆ ನಮ್ಮ ಲವಲವಿಕೆಡೆ ಆರೋಗ್ಯವಂತರಾದ ಬೇರೆ ಸಾಧ್ಯತೆ ಪುಣೋ ಪಣಪನಂಚತನ ಪಾತ್ರನು ನಿಗೆ ಪನ್ಪಿಂದ ಕಂಡ ಈ ಪಾಠ ಜೋಕುಲೆಗೆ ನಮನ ಅಕುಲು ಅನುಕರಣೆ ಮಲ್ಪುಲೆಕ ಮಲ್ತಂಡ ದುಂಬುದ ದಿನಗಳೇ ಒಂದು ಸಾಧ್ಯತೆ ಉಂಡು ನಮ್ಮ ಸಹಧರ್ಮೀಯರು ಸಹಮತೀಯರಾಯಿ ನಂಚಿತ್ತೇನ ಅಕ್ಲಂತುಲೆ ಕಾಂಡಲಕ್ಕದು ದಿಡ್ಡೊಂದು ಎಲ್ಲ ಕಿನ್ಯ ಜೋಕುಲ ಅಕಲ್ನ ಪೋಪನ ಮದರಸ ಪೋಪನ ಚಿತ್ತನ ಪೊರ್ಲು ತುಲೆ ಪೋಪು ಜನ ನಮ್ಮ ಜೋಕುಲು ಜಪ್ಪಡಪ್ಪ ಪಾಪ ಅವ್ ಲಕ್ಕನಾಗ ಕಾಂಡ ಲಕ್ಕಡೆ ಜಪ್ಪಡಪ್ಪ ಮಲ್ಲೆಜ್ಜಿ
ನಮ್ಮ ಪನ್ಪುನಂಚಿತ್ತಿನ ಬಾಕಿ ಲೆಕ್ಕ ಪನ್ಪುಜ ಒಂಜಿ ವೇಳೆ ಬಾಲೆ ಒಲ್ಲ ತಪ್ಪು ಸಾಧಿ ಮಲ್ತುಂಡ ಇಜ್ಜಪ್ಪ ಎನ್ನ ಬಾಲೆ ಅಂಚಾನ್ ಬೇರೆ ಸಾಧ್ಯತೆ ಇಜ್ಜಿ ಬಾಲೆ ತಪ್ಪು ಸಾಧಿ ಮಲ್ತುಂಡ ಇಜ್ಜಿ ಎನ್ನ ಅಲೆಗೆ ನಂಜಿ ಎನ್ನ ಮಗನ ವಿತ್ತು ಪನ್ಪುನಿ ಅಲೆ ನಂಜಿ ಎನ್ನ ಮಗಲ ವಿತ್ತು ಪನ್ಪುನೆ ಇಜ್ಜ ಪನ್ಪುನೆ ನಮ್ಮ ತಪ್ಪುನು ಸಮರ್ಥಿಸವ ನಮ್ಮ ನ್ಯಾಯನು ಯಾಪಲ ಪೋಷಣೆ ಮಲ್ಪುಜ ಇದರಿಂದ ದಾಯ ಪನ್ಪಂದ ಕೇಂಡ ನಮ್ಮ ಇಲ್ಲದ ಗಿಣಿ ಅವ್ ಗಿಡುಗನ ಕೈತ ಆವಂದಿನಲ್ಕ ಅವ್ ರಕ್ಷಣೆ ಮಲ್ಪುಡ ನಮಗೇನ ಕೊರಡಾಯಿ ನಾವು ನಮ್ಮ ಗಿಟಪಕ್ಕ ಕಾರಣದಾದ ಮೂಕುಲ ಅಪ್ಪೆ ಗರ್ಭವತಿ ಬನ್ನು ಟಿವಿ ಎದುರುಂತದ್ದು ಒಂಜಿ ಗೈಟ್ ಬಿಯರ್ದ ಬಾಟ್ಲಿ ಬತ್ತಿನ ಒಂಜಿ ಎರಡು ತಲ್ವಾರು ಬರ್ತದೆ ಹೊಡಿ ಮಗ ಬಿಡ ಕಚಕ್ಕ ಅಂತ ಅವೇ ಪಾಠ ಗರ್ಭಸ್ಥ ಬೊಕ್ಕೋಡೆ ಪಾಠ ಅವನ್ ಬೊಕ್ಕ ಅವಳು ತುಲೆ ಆ ಶಾಂತಿ ನಮ್ಮ ಕಚಕ್ಕ ಕಡುಪುನಾಗ ಇತ್ತೆ ಅಲ್ಲಿ ಟಿವಿ ಲೇಡು ಅವು ಶಾಖ ಹಾಕೊಂಡು ಗರ್ಭಸ್ಥ ಶಿಶುಕು ಐಲುಕ ಪಣಪುನೆ ಬುದ್ಧಿವಾಂದ್ಯ ಬಾಲೆ ಹಠ ಬತ್ತುನ ಬಾಲೆ ಚದಿ ಕಟ್ಟುನ ಬಾಲೆ ಈ ಚಿತ್ತಿನ ಪರಿಸ್ಥಿತಿ ಕಾರಣದಾದ ನಮನೆ ಕಾರಣ ಬದುಳ ಚೈತನ್ಯ ಕೊರಿಯ ದೃಷ್ಟಿ ಕೊರಿಯ ಈ ಲೋಕದ ಬಳುಪುನು ಕೊರನಂಚತನಪ್ಪೆ ಈ ಎಂಕ ಜಗಜ್ಜನನಿ ಆದಿಮಾಯ ಓಂಕಾರ ಬೀಜಾಕ್ಷರಿ ನಿನ್ನ ಋಣನೆಯಾನಿ ಇಂಚ ಬೂಟಾಡ ಬಂದ ಅಡ್ಡ ಪುಂಡಿ ಬರ್ತದ ಅಮ್ಮ ಪಣೊಂದು ಅಧೋಮುಖ ಅದು ಬರ್ಪನಿಗೆ ಅಮ್ಮ ಬಂಡದಾದ ಅರ್ಥ ಸೃಷ್ಟಿ ಸ್ಥಿತಿ ಲಯಗಳಿಗೆ ಸತ್ವರಜೋ ತಮೋಗುಣಗಳಿಗೆ ಕಾರಣೀಭೂತ ಆಯ್ನಂಚತನ ಅಕಾರ ಉಕಾರ ಮಕಾರಡು ಕೂಡ ಓಂಕಾರ ಅದು ಬಣ್ಪೇರು ಅವೇ ಆವುಮ ಬಂದಾಗ ಅಮ್ಮ ಪಣಪನ ಶಬ್ದ ಬರ್ಕೊಂಡು ಐಕ್ಯ ಪಣ್ಪನೆ ಅಮ್ಮ ಪಂಡ ಓಂಕಾರ ಅಂದರ್ಥ ಓಂಕಾರ ಬಂಡ ಅಮ್ಮ ಪಂಡದ ಅರ್ಥ ಬುಳೆನಗ ಜೋಕುಲ್ತುಲೆ ನಮ್ಮ ಇಲ್ಲಲೆ ನಿರಂತರವಾದ ಅಮ್ಮ ಪಣಪನಂಚತನ ಶಬ್ದ ಬಾಲೆಡ ಬಂಡಂಡ ಆ ಬಾಲೆ 100 ಸರ್ತಿ ಕಾಂಡಿರದ ಬಯ್ಯ ಮಟ್ಟ 100 ಸರ್ತಿ ಅಮ್ಮ ಬಂಡ 100 ಸರ್ತಿ ಬಾಲೆದ ನಾಲ ಇಡು ಓಂಕಾರ ಬಂಡಿನಂಚತನ ಪುಣ್ಯ ಪ್ರಾಪ್ತಿ ಆಪುಂಡು.